Hi all, welcome back to my new vlog. ಕಾಂಡೆ ಬೇಗ ಏನಿಲ್ಲ ಚಳಿಕ್ ಲಕ್ಕರೆಗೆ ಮನಸ್ಸಾತಜಿ ಅಂಚ ಮೇರೆ ಪೋರ್ ಎತ್ತನ್ ಬೇಗ ಅಂಚದೇನು ನನ್ನ ಪಿದೆಡ್ ಡ್ಯಾಗ್ ತಿನ್ಪಿನಿ ಬಂದು ಇಲ್ಲಡೆ ಪೂರ ಮಂತೆ ಮಸಾಲೆ ದೋಸೆಗೆ ರೆಡಿ ಮಲ್ತೊಂದುಲ್ಲೇನು ಒಂಜಿ ಸೈಡ್ ಬಾಜಿಗ್ ಅಂಚನೆ ಬಕ್ಕೊಂದು ಸೈಡ್ ಕೆಂಪು ಚಟ್ನಿ ಮಲ್ಪುಗ ಬಂದು ಮೊರನಿಂಚಿ ಪನೊಂದುಲ್ಲೇಕ್ ಕೆಂಪು ಚಟ್ನಿ ಮಲ್ಪು ಶೋ ಕಾಪುನಂದು ಚೈಕ್ಲ ರೆಡಿ ಮಲ್ತೊಂದುಲ್ಲೆ ನಾನು ಮೊಬೈಲ್ ತೂಯೆ ಕೆಂಪು ಚಟ್ನಿ ಮಲ್ಪುನ ಅವೇನು ತೂದು ಯಾ ಮಲ್ಪುನಿತ್ತೆ ಯೂಟ್ಯೂಬ್ ಪಾರ್ದು ತೂಯಿನಿ ಅಂಚನೆ ಯಾನು ಮುಂಚಿನ ಪೂರ ಒಂಜಿ 10 ನಿಮಿಷದ್ದು ನೆನತ್ತದ ಪಾರ್ದದು ಇದು ಪೂರ ಅದು ಕಲರ್ ಮಾತ್ರ ಸೂಪರ್ ಅದು ಬೈದುಂಡು ನಿಜ ಬನ್ನೋಡಾಂಡ ನೆನತ್ತದಿನ ಮುಂಚಿದ ಒಂಜಿ ಕಲರೇ ಬೇತೆ ಬರ್ಪುಂಡು ಅಂಚನೆ ದೋಸೆಲೇನು ರೆಡಿ ಮಲ್ತಂದಲ್ಲೆ ನೇಯ್ಲ್ ಅಂಚನೆ ಒಂತಲ್ಲಿ ಜಾಸ್ತಿ ಪಾಡೋಡು ದಾಯ್ಪನ್ನಾಗ ಮಸ್ತ್ ಟೇಸ್ಟ್ ಅದು ಬರ್ಪುಂಡು ದೋಸೆಲ ಸೊ ಚಟ್ನಿಲ ಪಾಡಿಯೆ ಅಂಚನೆ ದೋಸೆಲ್ಲ ಫೋಲ್ಡ್ ಮಲ್ತೆ ಬಾಜಿ ಪಾಡ್ದು ಇತ್ತೆ ಒಂಜಿ ಮಸಾಲೆ ದೋಸೆ ರೆಡಿ ಆಪುಡು ಒಂಜಿ ಮಸಾಲೆ ದೋಸೆ ಮಲ್ತೆ ರಡ್ಡ್ ಮಸಾಲೆ ದೋಸೆ ಮಲ್ತೆ ಚಾಪರಿ ಎನ್ನ ಮಗಲ್ ತೊಲೆ ಕಾಂಡ ಸ್ಕೂಲ್ ಪೋರ್ದುಂಬು ಅರ ತಿನ್ನೊಂದು ಟಿವಿ ತೋಂದು ಕುಲ್ಲು ಖಾಲಿ ಒಂದೇನೆ ದೋಪಿನಿ ಕಾರ್ಟೂನೆ ಟೇಸ್ಟ್ ಮಲ್ಪೆ ಏನ್ ಚಾತನ್ ಬಂದು थोड़ा सा टेप उठाकर इसको नैपकिन पे चिपकाओ। अब ईयर पे किस तरह रखो और रोल करो। मस्त शौक आतनु ಸೇಮ್ ಹೋಟೆಲ್ ಲಗಾನೆ ಆತನು ಅಂತ ಕರಕರಲ್ಲ ತಿಕ್ಕಂದುಂಡು ಮುಂಜುನಿ ಏನ ಚೆಕಪ್ ಮಲ್ಪುನ ಬಂಜಿಂದ ಈಗ ಚೆಕಪ್ ಮಲ್ಪುನು ಅವಲೆಲ್ಲ ಆಗ ಕೊರ್ತುಂಡು ಟೆಸ್ಟ್ ಮಲ್ಪುಲಾ ಅಂದ ಓಹೋ ಒಂಜಿ ಬತ್ತು ಕುಟಂಜಿ ಎಲ್ಲೆ ಬರ್ಕೊಂಡು ಅಂಚ ಬರ್ಕೊಂಡು ಮಂಚಿ ಇತ್ತು ಮಲ್ಲೊಂದು ಒಂದೇ ಸತಿ ಮಸ್ತ್ ಟೈಮ್ ಬೋದು ಅಂದ ನೀ ಕೆಂಚ ಗೊತ್ತಾಂಡ ಪತ್ತುಂಡು ಬಂದು ಸ್ಕ್ಯಾನಿಂಗ್ ಮಲ್ತಾನ ಚೊಜಪ್ಪ ವೆಂಚ ಮಲ್ತೀನಿ ಕೌಂಟ್ ಬಂತ ಅಡಿಗೆ 2 3 4 5 ಅಯ್ಯೋ ಅವು ಸರಿ ಇಜ್ಜಿಯಾ ತತಸ್ಕೋಪ್ ನಿನ್ನ ಮಂಡೇನ್ ಬರೀ ಚೆಕಪ್ ಮಾಡ್ತೀನಿ ಐಕ್ ಮಂಡೇ ಬರ್ಚಿಗೆ ಚೆಕಪ್ ಮಾಡ್ತೀನಿ ಪಾಪ ಇಂಚಿನ ಮಂಗ ಕೋಲ ಕಟ್ಟವಲ್ ಮೂಲವೇನು ಅಯ್ಯೋ ಆಂಡ್ ಪೂರ ಬೇಲೆ ಕೆಲಸ ಪೂರ ಆತನೇನ ಇಲ್ಲದ ಕೆಲಸ ಅವಡು ಕಾಂಡದ ಪೂರ ಫುಲ್ ಫಿನಿಶ್ ಆತಂಡು ಅಂಡ್ ಮಧ್ಯಾಹ್ನ ದಾಲ್ ಆತಜಿ ನುಪ್ಪಾತಜಿ ಕಜಿಪಾತಜಿ ದಾಲ್ ಆತಜಿ ಗಂಟೆಲಾಂಡು ಬಂಜಿಡ್ಲು ಜೋರ್ ಬಡವಲ ಒಂದುಂಡು ದಾಯಿ ಪನ್ನಗೆ ಗ್ಯಾಸ್ ಖಾಲಿ ಆತುಂಡು ಇಂಕ್ಲ ಒಂಜಿ ಅಂಡಪ್ಪು ನಂಚ ದಾಯ್ಜಿ ಇನ್ನೊಂದು ಬಿಸಿಲ್ ಇತ್ತೇರು ಅಂಚ ಕಂಡ್ರೆ ಆಯ್ಜಿ ಮಲ್ಲೇಜಿ ಬಂಡೆ ಬಂಡೇರು ಮಲ್ಲೇಜಿ ಪಿದೆಡ್ದು ಅದನ್ನ ಕನಪ್ಯಾನ್ ಮಧ್ಯಾಹ್ನಗ ಯಾನ್ಲಂತ ಬಿಸಿ ಉಳ್ಳೇನು ಬಂಡೇರು ಆ ಒಂದು ಬಂಡೆ ಇವ್ ಖಾಲಿ ಎಂಕ್ ಗೊತ್ತೇಜಿ ಗ್ಯಾಸ್ ಖಾಲಿ ಆಯ್ತೀನಿ ಯಾನೇನು ಎಂಕ್ ಬಟಾಣಿ ಗ್ಯಾಸ್ ಹಿಡ್ದಿತ್ತಿನ ನೆನಪಿಜ್ಜಿ ಬಕ್ಕನೇನು ದಾನಿ ಎಂಕ್ ಬಟಾಣಿ 1 ಗಂಟೆ ಬಕ್ಕೇನು ತಾನಿ ನಾನೆಲ್ಲ ಸಿಟಿ ಪೋಂದಿಜ್ಜಿ ಬಂದು ಬತ್ತು ತುಪ್ಪೆ ಗ್ಯಾಸ್ ಇಚ್ಚಿ ಖಾಲಿ ಆಗ್ತದ್ದು ಬಟಾಣಿ ದೀತಿನ ಅಡಿಗೆ ಉಂಡು ಬೇಯ್ದಿಜ್ಜಿ ನಂಜಿ ದಾದನೊಂಜಿ ಮಲ್ಪೊಡು ಬಂದೇನೆ ಇನ್ನೊಂಜೆ ಪೂರ ಮಲ್ಲೆಜಿ ನನ್ನ ತೂಕ ದಾದ ಮಲ್ಪೊಡು ಬಂದು ಪೋ ಡ್ರೆಸ್ ಚೇಂಜ್ ಮಲ್ಪು ಅಂಚ ಜೋಡೆ ಬಡ ಒಂದುಂಡು ಇನಿ ಬಡ ಹಂಡ ವನಸ್ಲ ಇಜ್ಜಿ ಮಲ್ಪರೆ ಗ್ಯಾಸ್ಲ ಇಜ್ಜಿ ಅದೇ ಅಂಚ ತೂಕ ದಾದ
ಓಯನ ಫ್ರಿಡ್ಜ್ ತುಂಡ ಬಲ್ಪ್ ವರ ತನಿಗಳು ಏತ್ ಸತಿ ಕ್ಲೀನ್ ಮಲ್ತಂಡಲ್ಲ ಯಾನು ವರ ಕ್ಲೀನ್ ಮಲ್ಪುನ್ ಬಕ್ಕ ಎನ್ವೇನು ನಾನು ಇಂಚ ವೀವರ ಬಲ್ಲಿ ಕ್ಲೀನ್ ಮಂತೆ ದಿ ಓಡ್ಕೊಂಡದು ಬಕ್ಕಲ್ಲ ಹಾಕಿ ಗ್ರೇಪ್ಸ್ ಉಂಡು ಗ್ರೇಪ್ಸ್ ಅಂತ ಸೊ ಗ್ರೇಪ್ಸ್ನು ದೆಕ್ಕೊಂದುಲ್ಲ ಏನೊಂಚೂರು ಉಪ್ಪು ನೀರು ಪಾರ್ದ ದೀಪಾನು ದಾದಂಡಲ ಅಂಚ ಗಲೀಜಿತ್ತನ ಪೋಪುಂಡು ಒಂಚೂರು ಉಪ್ಪು ನೀರು 1 ಮಿನಿಟ್ ಇಂಚ ಪಾರ್ದ ಡಿಪ್ ಮಲ್ತಂಡ ಕ್ಲೀನ್ ಆಪುಂಡು ಓವೇ ಫ್ರೂಟ್ಸ್ ಆವಡ್ ಇಂಚಿನೆಲ್ಲ ಆವಡ್ ನಮ್ಮ ಒಂಚೂರು ಸಾಲ್ಟ್ ಪಾರ್ದು ನೀರು ಒಂದು ವಾಶ್ ಮಲ್ತಂಡ ಪುರಿ ಮಿನಿತ್ತಂಡ ಪೋಪುಂಡು ಬಂದು ಆತೆ ಲಾಸ್ಟ್ ಗಿತ್ತೆ ಒಂದೇ ಗತಿ ಬನ್ನ ಮುಟ್ಟ ಜೋರು ಬಡ ಮಸ್ತ್ ಜೋರು ಬಡ ಒಂದುಂಡು ದ್ರಾಕ್ಷಿ ತಿನ್ನೊಂದುಲ್ಲ ಯಾನ್ಲ ಮಗಲ್ಲ ಸೊ ಫೈನಲಿ ವನಸ್ಪತಿ ಮಧ್ಯಾಹ್ನ ಬಿದೇರ್ದು ಪತಂಬತ್ತೇರು ರೋಟಿಲ ಮಶ್ರೂಮ್ ಕರಿ ಆಡೆ ಎಂಚಿನೆಲ್ಲ ಆವಡೆ ನಮಕ್ ಇಲ್ಲದ ಮಲ್ತಿಲಕ ಟೇಸ್ಟ್ ಆಪುಜಿ ನಮಕ್ ಇಲ್ಲದನೆ ಉಪ್ಪು ಕಜಿಪು ಬಾರಿ ಶೋಕು ಟೇಸ್ಟ್ ಸೊ ವನಸ್ಪುರ ಆಡು ಎಂಕ್ ಒಂಜಿ ಬೇಲೆ ಎತ್ತಂಡು ಪನ್ನ ಬೇಲೆ ಪನ್ನ ಎಂಕ್ ಪುಲಿ ಜಪ್ಪನ ಒಂಜಿ ಬೇಲೆ ಎತ್ತಂಡು ಯಾನು ಪುಲಿ ಜೈದಿನ ಫುಲ್ ವೀಡಿಯೋ ಎತ್ತಂಡು ಅವು ಇಂಚಿನ ನಾನು ಡಿಲೀಟ್ ಆದ ಪೋಂಡು ಒಂದು ಫುಲ್ ಬೀಜ ಮತ್ತೆ ತೆತ್ತದು ದೀದು ಬಿಡ್ತೀನಿ ಸತ್ಯಲ್ಲ ಒಂದು ಪುಲಿ ಆನೆ ಜೈದಿನವೆ ಆನೆ ಜತ್ತ ದೀತಿನ ಪುಲಿ ಆಡ ವೀಡಿಯೋ ಇಜ್ಜಿ ಅನ್ನಡ ಸೊ ಅವು ಮತ್ತು ಆದು ಎಂಕುಲು ಬೈದ ಪೊರ್ತು ದೇವಸ್ಥಾನ ಪೋಯ ಶುಕ್ರವಾರ ಅಂಚನೆಗಳು ದೇವಸ್ಥಾನ ಪೋಯ ಗಣಪತಿ ದೇವಸ್ಥಾನಕ್ಕೆ ಅಂಚ ಬತ್ತದು ಪೊಟ್ಟಪ್ಪ ಬನ್ನಗ ಐಕ್ ಉಪ್ಪು ಪಾಡುಜೇರು ಖಾಲಿ ತಾರದ ಎಣ್ಣೆಡು ಮಲ್ಪುನು ಮಸ್ತ್ ಟೇಸ್ಟ್ ಉಪ್ಪುನು ಒಂದಪ್ಪ ನೀಟ್ ಮಲ್ತುಪ್ಪುನು ಭಾರಿ ಟೇಸ್ಟ್ ಆ 3 ಗಣಪತಿ ದೇವಸ್ಥಾನ ದಿಕ್ಕಿಲಕ ಅಪ್ಪ ಬೇತೆ ಓಲ ತಿಕ್ಕು ಜೀತ್ ಟೇಸ್ಟ್ ಅಪ್ಪ ದೇವಸ್ಥಾನಡು ಮೂಲು ಮಾತ್ರ ತಿಕ್ಕು ಸ್ಪೆಷಲ್ ಅದು 405 ತುಪ್ಪದ ಅಪ್ಪಗ ಅಂಚೆ ನಾನು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತಂದುಲ್ಲೆ.